ಹಲೋ ಗೈಸ್, ನಮಸ್ಕಾರ. ವೆಲ್ಕಮ್ ಬ್ಯಾಕ್ ಟು ದಿಶಾಸ್ ಬ್ಲಾಗ್. ದಾದ ಗೊತ್ತುಂಡೆ ಇನ್ನು ನಮ್ಮ ಊರುಡು ಪುತ್ತಾರ್ಡು ಗ್ರಾಮಡೊಂಜಿ ಗೌಜಿ. ಸೊ ಐಕಂದು ರೆಡಿ ಆತೀನಿ ರಡ್ ಜನಲ್ಲ ಇದಾರ್ಗನಾ ಬಲೆ ಗೈಸ್. ಲಾಸ್ಟ್ ಊಟ ವಿಡಿಯೋ ತೂಲೆ ನೀನು ಗ್ರಾಮಡೊಂಜಿ ಗೌಜಿ ನಮ್ಮ ತೋಷ್ಪವೇ. ಮುನ್ನೂರು ಗ್ರಾಮೀಣ ಗೌಜಿ 2024 ಈ ಒಂದು ವೇದಿಕೆಗೆ ಮಾತಾ ಗಂಗೆರೆಲ್ಲ ಮೋಕೆದಿದೆ ಎಟ್ಕೊಂಡಲ್ಲ. ಶ್ರೀ ವೀರಾಂಜನೇಯ ವ್ಯಾಯಾಮಶಾಲೆಯ ಈ ಒಂದು ಜಂಟಿ ಆಶ್ರಯದಲ್ಲಿ ನಮ್ಮ ಮಾತೆಲ್ಲ ಕಾತರಡಿ ಕಾಯಿ ನಿತ್ತಿನ ಮುನ್ನೂರು ಗ್ರಾಮದ ಗೌಜಿ ಕಾರ್ಯಕ್ರಮ ಅವತ್ತಂದರೆ ಈ ನಾಲ್ಕು ಸಂಸ್ಥೆ ಸಂವಾದ ಕಲಾವಿದರು ಈ 14 ಚಾನಲ್ ಇಂಥದ್ದು ಸ್ಟಾರ್ಟ್ ಮಾಡಿದ್ದಾರೆ. 5 ವರ್ಷದ ಆದರೆ ಇದೇ ಸ್ಪೀಡ್ನಲ್ಲಿ ನಮ್ಮ ಇಲ್ಲ ಡ್ರೆಸ್ ಚೇಂಜ್ ಮಾಡ್ತಾರೆ. ಸಾರಿ ಇಂಚ್ ಬಲೆ ಫೋಟೋಸ್ ತೆಗಿತೀನಲ್ಲ, ಒಂದು ಚೂರಾಟ ಮುಂಚೆ ಫೋಟೋಸ್ ತೆಕ್ಕೊಡು. ಜೋಕ್ಲೆ ಖುಷಿ ಆತ ನನಗೆ ಗೊಬ್ಬು ನೀರು. ಕೈತಲ್ಲ ಮಕ್ಕಳ ಮೂಲೆ ನಮ್ಮ ಇಲ್ಲ ನಾನು ಪಕ್ಕಬೋದು ಡ್ರೆಸ್ ಚೇಂಜ್ ಮಾಡ್ತಿದ್ದು ಬರ್ಪ. ಓಕೆ, ನಮ್ಮ ಮ್ಯಾಚಿಂಗ್ ಯೂನಿಫಾರ್ಮ್ ಅಮ್ಮಂತುಲೆಗೆ ನೇ ಮಾಮ ಬರ್ಬಾರಾ ಬರ್ಬಾರೆ ಮಾಮ ಎಂಕ್ಲ ಯೂನಿಫಾರ್ಮ್ ತೊಡೆ ಜೆರ್ಸಿ ಗೌಜಿ. ಸೊ ಕೆಲವು ಸ್ಪರ್ಧೆ ಪುರ ಒಂದುಂಡು ಐಟಿತ್ತೆ ರಡ್ಡ ಉಂಡು ಜೋಕ್ಲನ ರನ್ನಿಂಗ್ ರೇಸ್ಲ ಬೊಕ್ಕಂದು ಎಂಚಿನಪ್ಪ ಕಂಬಳಾತಿ. ಸೊ ಏರುಗಿಡಪಿನ ಸ್ಪರ್ಧೆ ಎಲ್ಲ ಜೋಕ್ಲನ ರನ್ನಿಂಗ್ ರೇಸ್ಲ ಉಂಡು. ನಾನು ಕೆಲವುಂಡು ಎಂಕ್ಲು ಇಂಚು ಡ್ರೆಸ್ ಚೇಂಜ್ ಮಲ್ಪರೆ ಬಂದಾಗ ಅಮ್ಮ ಬರ್ಪಿದಾರ ಅವಲೇ ಡ್ರೆಸ್ ಚೇಂಜ್ ಮಲ್ಪರೆ ಬಂದಾಗ ಅದುಪ್ಪು ಕೆಲವು ಜೋಕ್ಲನ ಏನೊಂದುಂಡು ಮುಲ್ಪ ನಿಕ್ಲಿಕ್ಕೆ ಏನೊಂದುಪ್ಪತೆ. ಸೊ ಮಿಸ್ ಮಲ್ಪೊಡ್ಚವೆ ಓಲ್ಪಲ್ಲಿ ಸ್ಕಿಪ್ ಮಲ್ಪಂದೆ ಎಂಡು ಮುಟ್ಟ ತೂಲೆ ವೀಡಿಯೋ ದಾದಾಪುರ ಬೊಕ್ಕ ಒಂದು ದುಂಬುದ ಕಾಲದ ಐಟಮ್ಸ್ ಪೂರ ಉಂಡತೆ ಅವು ಪೂರ ಉಂಡು. ಅವೆಲ್ಲ ನಿಕ್ಲಿಕ್ಕೆ ತೋಷ್ಪವೆ. ಓಕೆ ಪಾತೆರ್ಲೆ ರಡ್ಡು ಏ ತೋರ್ಸೋಡ್ದು ಬೊಕ್ಕ ಇರಕ್ಕೆ ತಿಕ್ಕೊಂದು ದಾದ ಗೊತ್ತುಂಡೆ ಗ್ರಾಮಡೊಂಜಿ ಗೌಜಿ 5 ಇಯರ್ಸ್ ಗೊರಾಪಿನಿಗೆ. ಸೊ 2009 ಸ್ಟಾರ್ಟ್ ಆತಿನತೆಪ್ಪ 2009 2014 2024 5 ವರ್ಷ ಗೊರಾಪಿನಿ ಈ ಸರ್ತಿ ಎಂಕ್ ಫಸ್ಟ್ ದಿಕ್ಕುನು ಇರೇಗ ಸೆಕೆಂಡ್ ಟೈಮ್ ಪಂಡ ಮೇರು 2009 ನಡೀತೀರ ಇದಕ್ಕ ಎಬ್ರೋಡ್ ಬೋದಿತ್ತೀರ. ಸೊ ಇತ್ತೆ ಬತ್ತಿನತಿ ಐನು ವರ್ಷ ಗರ. ಸೊ ಎಂಕ್ಲ ಮುಲ್ತ ಪುತ್ತಾರ್ದ ಪ್ಲೇಸ್ ತೂಲಿ ಕಂಡ ತೂಲಿ ಕಂಡ ವಯಸ್ಸರಿಂಡು ಕರ್ಕಶ ವಯಸ್ಸರ್ನ ಮಾಮಿನಲ್ಲ ಮರ್ಮಾಯನಲ್ಲ ಒಟ್ಟಿಗೆ ಸೊರ ಹೋತೀನಿ. ಇತ್ತೆ ತುಲೆ ಮುಲ್ಪ ಪ್ಲೇಸ್ ತುಲೆ ಎಂಗ್ಲ ಯೂನಿಫಾರ್ಮ್ ಇಂಚ ಶೋಕುಂಡ
ಅಮ್ಮ ಅವರದ್ದು ಗ್ರೌಂಡ್ ಯೂನಿಫಾರ್ಮ್ ಮತ್ತು ಜೆರ್ಸಿ ಅವು ಸೊ ಕೈತಲ್ಲಿ ಬತ್ತ ನಾನು ಅದಾದ ಪುರ ಗೇಮ್ಸ್ ಓರಿದ ತುಕ ಬೊಕ್ಕ ಬ್ರೇಕ್ಫಾಸ್ಟ್ ಇತ್ತು ಬ್ರೇಕ್ಫಾಸ್ಟ್ಗೆ ಕಡಲೆ ಬಜ್ಜಿಲು ಬೊಕ್ಕಂದು ಪತ್ರೊಡ್ಡೆ ಹುರಿತನು ಗೈಸ್ ಸ್ವಲ್ಪ ಮುಂಚಿನ ಕಾಲದ ಕೆಲವು ಐಟಮ್ಸ್ ಕೂಡ ಉಂಟು ಪುಷ್ಪವೇ ಮುಕ್ತ ವಿಭಾಗದ ಹಿಮ್ಮುಖ ನಡಿಗೆ ಸ್ಪರ್ಧೆ ನಡೆಯಲಿಕ್ಕೆ ಒಂದು ನಿಮ್ಮೆ ಚಮಚ ಆಟ ಸ್ಪರ್ಧೆ ಆದ ಸದಸ್ಯರ ಹಿಡಿದ್ರೆ ಅತಿ ಹೆಚ್ಚು ಜವಾಬ್ದಾರಿ ನಿರ್ವಹಣೆ ಮಾಡ್ತದೆ ಈ ಗೌಜಿದ ಪ್ರಚಾರನು ಬಹಳ ಎತ್ತರ ಕೊನೆಯಿನಂಚಿನ ನಮ್ಮ ಪ್ರಥಮ ಸಾಬಿತ್ ಕೂತಾರೆ ದ್ವಿತೀಯ ಮದನಿ ನಗರ ಪುನಃ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದ ಡೈರೆಕ್ಟರ್ ಆಗಿನ ರಾಹುಲ್ ಸ್ಪರ್ಧೆ ಗ್ರಾಮಡೊಂದಿ ಗೌರಿ ಸಮಿತ ಪರವಾದ ಆಸ್ತಿವಾದ ಸೋಲಕ ಬಂದದಲ್ಲ ಥ್ಯಾಂಕ್ ಯು ಅಂಚನೆ ಅವೇ ರೀತಿದ ನನಾತನಿಗೆ ತಿಳಿದಾರ ದಯವಿಟ್ಟು ಆತ ಟೆನ್ಷನ್ ಅವ್ದು ಪೂರ್ವ ಉಪನಗ ಮಿಂಚಿನ ಕಾರ್ಯಕ್ರಮ ಆಯ್ತು ಹೋಗ್ತಿಲ್ಲ ಮಾತ್ರ ಸೋಲು ಮೇಲೆ ಥ್ಯಾಂಕ್ ಯು ಸೊ ಮಚ್ ಅವರು ಬಲ್ಲೂರು ಕೊಟ್ಟಿನ ಸ್ಪಾಟ್ನಲ್ಲಿ ವಿಜೇತರಾಯಣ ಆಗ ಒಂದು ಪ್ರಧಾನಿ ಅಂತ ಇದ್ರಿಗೆ ಉಳ್ಳಾಳ ಮಿಥುನ್ ಗುಡ್ಡ ಅಪ್ಪ ಕಾರಂಜಿ ಆನ್ ಮಾಡ್ಬೋರಿಗ ಆ ಐತಂಜಿ ಮೇನೆ ಬಂದದ ನಂಗೆ ಕುರುವೆ ಹೊಡೆತೊಂದು ಬುಟ್ಟಿ ಮಲ್ತೊಂದು ಸೊ ನಮ್ಮ ಬತ್ತೂದ್ ಬರ್ತಾವ ಬುಟ್ಟಿ ಮುಕ್ತ ಸ್ಪರ್ಧೆ ಹೋಗ್ಕೊಂಡು ತೀರ್ಪುಗಾರರು ಬಾರಿ ಜಾಗೃತರಾವರು ಅವರೊಂದು ಜವಾಬ್ದಾರ ಕೊಂಚಿ ನಮ್ಮ ವೇದಿಕೆಯ ಪಾದನ ಕಾರ್ಯಕ್ರಮ ನಡೆಸಲು ನವೀನ್ ಗಿರಿಯ ಉದಯ
ತಿಮ್ಮಕ್ಕ ರಾಣಿಪುರ ಇಲ್ಲಿ ಪಾಡದ 5 ನಿಮಿಷ ಅವಕಾಶ ಹೊಂದಿದ್ದೇವೆ ನಮ್ಮ ಅವಕಾಶ ಹೊಂದಿಕೊಳ್ಳಿ ಆದರೆ ಕಳೆದ ವಾರ ಜಿಲ್ಲಾ ಪ್ರಶಸ್ತಿ ವಿಜೇತೆ ಅಂತ ಇಲ್ಲಿ ನಮ್ಮ ವೇದಿಕೆ ಒಂದು ಪಾಡದ ಮನೆಯವರಿಗೆ ಸತ್ಯೋಡು ಪುಟ್ಟ ಸಮಾಧಾನೋಡು ಬಲತ್ತೋನೆ ಅಂತಿಲ್ಲ ಸತ್ಯ ಕನ್ಯಪೂ ನೆಲ ಬರಪಯಿರಿ ನಮ್ಮಿಲ್ಲ ಕಲ್ಲ ಚಂದ್ರಶೇಖರ್ ಗೋಯಲ್ दूध पर संडे ಸೋಗೆ ಸ್ಪರ್ಧೆ ಪುರುಷರ ಮುಕ್ತ ವಿಭಾಗ ಫೈನಲ್ ಅಂತ ಮಿಥುನ್ ಶಿವ ಒಂಜೊಂಜಿ ಸ್ಪರ್ಧೆಗ್ಲ ಒಂಜೊಂಜಿ ಪುದರ್ ಉಂಡು ಬಟ್ ಇಂಕ್ ಕರೆಕ್ಟ್ ಗೊತ್ತು ಜಾವೆ ಅಲ್ಪ ಮಿತ್ತಡು ಈತ ಮಡಲ್ ಮೊಡೆಪುನ ಆ ಒಂದುಂಡು ಅಂಚನೆ ಇಂದು ಎಂಚಿನೆ ಬುಟ್ಟಿ ಮಲ್ಪುನ ಬೊಕ್ಕ ಅರಿತ ಮುಡಿತಲ ಕಟ್ಟೋದಿತ್ತಾರೆ ಅವಿನೇನು ಮತ್ತೆ ಬೊಕ್ಕ ನಾನು ಮಡಲ್ ಮೊಡೆಪುನುಂಡು ಬೊಕ್ಕ ಮುಲ್ಪದಾದಿತ್ತೆ ಸೋಗೆ ಉಂಡಿಗೆ ಸೊ ಅಂಚಾದ ಇಡೆ ಬತ್ತ ಬಲೆ ಜೋಕುಲ ಮುಕ್ತ ವಿಭಾಗದ ಪುರುಷರ ಮುಕ್ತ ವಿಭಾಗದ ಸ್ಪರ್ಧೆ ಜೋಕುಲ ಕಣ್ಣಿಗೆ ಮಣ್ಣು ಪೋರಿತ್ತಿಂದ ಈ ಸೋಗೆ ವೈಪಿನಾಗ ಇತರ ಪೂರ್ವಕ ಮಾಡಿತ್ತು ಅರ್ಶನ ಸ್ಪರ್ಧೆ ಆಗುದುಂಟು ಸ್ಪರ್ಧೆ ಇದು ಪೂರ ಗಾರನಿದ ಅವ್ಳು ಲೆಪ್ಪಲೆ ನೆಕ್ಸ್ಟ್ ಸ್ಪರ್ಧೆ ಹೋಗಿ ಲೆಪ್ಪಲಾಗ್ಲಿ ಬರವಲ್ಲೆ ಅನೌನ್ಸ್ ಮಾಡ್ಕೊಂಡು 2 ಸಲ ಕಾರಣಿ ಬಿಡಿಯರಂತೆ ಶೇಖರ್ ಗಂಗಾಧರ್ ವೆಸ್ಲಿ ಪವಿತ್ರ ಕಮಲಾಕ್ಷಿ ಕಂಪ ಮೂಲು ಭಾರಿ ವಿಶೇಷವಾಗಿ ಉಪ್ಪು ಮುಟ್ಟ ಸ್ಪರ್ಧೆ ಆಗುಂಟು ಸಮಬಲದ ಹೋರಾಟ ಉಂಟಾಗಿದೆ ಉಪ್ಪು ಮುಟ್ಟ ಸ್ಪರ್ಧೆ ಆಗುಂಟು ಸತ್ಯ ಏತು ಪೊರ್ಲಿ ಖುಷಿಯಾಗುಂಟು ಯಾರೆ ಸೂಪರ್ ಏನಿತ್ತೆ ತಿಂದು ಬರ್ಕಂದು ಸೊ ಹೈಕ್ ಬಡೋದು ಬತ್ತಿ ಮೂಲ ಚಿರ್ಕುಲ್ಗ ಶೋಕುಂಡು ಪ್ಲೇಸ್ ಕೆನೊಂದುಂಡ ಬಾಬಿನಕುಲು ಶಾರೂಪುರ ಉಲೆ ರಮ್ಮಪುರ ಏನೊಂದು ಜಸ್ಟ್ ಇಲ್ಲ ಪೋದು ಬರ್ಕಂದು ಸೂಪರ್ ಬಾವೆ ಮಸ್ತ್ ಬಣ್ಣ ಮಸ್ತ್ ಶೋಕುಂಡು ಗೇಮ್ಸ್ ಪೂರ ಅವಾರ್ಡ್ ಪೂರಲ್ಲ ಭಾರಿ ಶೋಕುಂಡು ಸಿಸ್ಟಮ್ಯಾಟಿಕ್ ಆದ ಪೊರ್ಲು ಭಾರಿ ಪೊರ್ಲು ತಿರೋಡ್ಲ ಜೋಕುಲು ಬರೋದಿಲ್ಲೇರು ಲೈವ್ಲ ಉಂಡು ಇದೆ ನಮ್ಮ ಇಲ್ಲಿ ಅಲ್ಪ ತೋಚುಂದುಂಡತೆ ಅವು ನಮ್ಮ ಇಲ್ಲಿ ಮುಲ್ಪೊರೆ ಹಣ್ಣು ಪುಳಿದ ತೊಂದಿಲ್ಲ ತುಲೆ ಎದುರದ ಮರತ ನೀ ಗೈಸ್ ನಮ್ಮನೊಟ್ಟಿಗೆ ಇಂಜಿ ಗೆಸ್ಟ್ ಇರ್ತುಲೆ ಬಲೆ ಬರ್ಪಾರೆ ಇರ್ಲಾ ದೇ ಮೇರುಲ್ಲೇರು ಬರ್ಪಾರೆ ಎದುರ್ದಿಲ್ಲದ ನಾಯಿ ಬಲ್ತು ಏನಾಡ್ದು ಹೆಂಗೆ ಪೋಡಿಗೆ ಹಾಪಿನಿ ಕೊಂಚ ಜನ ಒಟ್ಟಿಗೆ ಪೋಯಾರ ಬ ಉರುವಾಪಣತಿ ಸ್ವೈಕ್ ಜಿಮ್ಮಿ ಬಲ್ಪುನಿ ಏನಾಡ್ದು ಮನಸ್ಸಿಗೆ ಅರ್ಧ ಗಂಟೆದಲ್ಲಿ ಎಷ್ಟು ಕೊಡ್ತೀರಂತೆ ಮಾತ್ರ ఉండనా ಮುಂದಿನ
ಕಲರಿಂಗ್ ಬರ್ತಿಲ್ಲ ಕುದುಪೇದೆ ಕುದ್ದಿಂದ ಶೈಲೇಶ್ ಅಕ್ಷನ್ ಈ ಕಾರ್ಯಕ್ರಮದ ಉಪಸ್ಥಿತಿಯಲ್ಲಿ ವೇದಿಕೆಯಲ್ಲಿ ಪ್ರೀತಿಪೂರ್ವಕವಾಗಿ ಕನ್ನಡ ವಿಭಾಗಗಳು ಥ್ರೋಬಾಲ್ಗೆ ಬುದ್ಧಾರ್ಗರು ಕೂಡ ಮಹಿಳೆಯರೇ ಸರಿ ಮಾತಿ ಅಂಚನೆ ಮಹಿಳೆಯರ ಮುಕ್ತ ವಿಭಾಗದ ಕಣ್ಣಿಗೆ ಕೆಸರು ಪೂರ್ಣ ತೊಂದರೆ ಉಂಟು ಕೆಸರು ಬೆಕ್ಕರ ಬಲ್ಲಿ ಪುರುಷರ ಮುಕ್ತ ವಿಭಾಗದಲ್ಲಿ ಸ್ಪರ್ಧೆ ಇದೀಗ ಅತ್ಯಂತ ರೋಮಾಂಚಕವಾಗಿ ನಡೀತಾ ಇದೆ. ಪುರುಷರು ಎದ್ದುಕೊಂಡು ಬಿದ್ದುಕೊಂಡು ಆಡ್ತಾ ಇದ್ದಾರೆ. ಹಾಗೆ గైస్ मेरा नोरा सरी तुले ಖುಷಿ ಅಂడి ದೇ ಬಚ್ಚುನು ಗೊಬ್ಬಿಯಾರ ಇರು ಕೆಸರ್ಗೆ ಜೈದೇರು ಮಾತ್ರ ಹೆಂಗ್ ಕೆಸರ್ಗೆ ಜೈಜಿ ಹಾ ಇಂದೇ ಇಂಚು ಬಲ್ಲರ ಇಂಚು ಬಲ್ಲೆಪ್ಪ ಏ ಒಂದೇ ಕೆಸರು ಹತ್ತೀನಿ ಏಪ್ಪ ಎಂಚಾಂಡು ಜಾಲೆಂಡ್ ನನ್ನ ಪಾಪ 2 ಮಂತ್ ಬಿಡ್ದು ಫೋಂಡ ದಾಲ ಇಜ್ಜತೆ ಉಲ್ಪೋದು ಅವಳುಂಡ ಅಲ್ಪ ನನ್ನ ಟಗ ಫೋರ್ ಪೋಡು ಅಂಚ ಇತ್ತೆ ತ್ರೋಬೋಲ ಒಂದುಂಡು ನನ್ನ ಫ್ರೆಶ್ ಅಪ್ ಆದ ಕುಡರ ಪೂಪಿನ್ಯಾ ಗಾಯ್ಸ್ ದೇ ಪುಳಿ ಮುಲ್ಪ ಕೊಯ್ಯೊಂದುಲ್ಲೇರು ನೇ ಮೂಲ್ ತೀರ್ಥಡ್ ಕೊಯ್ಯೊಂದುಲ್ಲೇರು ಕೊಡ ಮುಂದೆ ಬಚ್ಚಿಂಡು ಫುಲ್ ಟಯರ್ಡ್ ಟ್ಯಾನ್ ಅಂಡ್ ಫುಲ್ಲು ಅಯ್ಯಪ್ಪ ಮನೆ ಒಂತೆ ಬರ್ತು ಕೂಡ ಕುಲ್ದು ಮೊಬೈಲ್ ಚಾರ್ಜ್ ಮಲ್ತದು ಬೊಕ್ಕ ಪೋಪುನಿ ಇತ್ತೆ ಜೇತ್ 3:30 4 o'clock ಒಂದು ಬತ್ತಂಡು ನಾನು ಒಂಜಿ ಮೊಬೈಲ್ ಚಾರ್ಜ್ ಪುರ ಮಂತದ್ದು ಪೋಪುನು ಅಲ್ಪ ಒಂಜಿ ಸ್ಕೆಚ್ ಕೊಡ್ತೇನೆ ಮಲ್ಪೆರೆ ಬಾಬಿನ್ ತುಲೆ ಹಾಯ್ ಮೇರೆ ಪ್ರೈಸ್ ಉಂಡು ಬಳಸುನೇಟ್ ಪ್ರೈಸ್ ಉಂಡರಿ ಬುಡೆ
30ನೇ ತಾರೀಕಿನಲ್ಲಿ ನವೆಂಬರ್ 30 ಕಾಂಡೆ 10 ಗಂಟೆಗೆ ಫೈನಲಿ ಕಂಡ ನಮ್ಮ ದೇರಳಘಟ್ಟದ ಸಿಟಿ ಗ್ರೌಂಡ್ ಉಪನಂಚಿನ ದುಬೈ ಪ್ಲಾಜಾ ಅಂದೆ ಬಿಲ್ಡಿಂಗ್ ಅಪ್ಸರ ಜ್ಯುವೆಲ್ಲರ್ಸ್ ಉದ್ಘಾಟನೆ ನಡಪೆರಡು ಈ ಕಾರ್ಯಕ್ರಮ ಸೈಯದ್ ಅಟಿಕೋಯ ತಂಗಲ್ ಈ ಕಾರ್ಯಕ್ರಮ ಈ ವಿನಾಯಕ ಬೆಲೆ ಬೆಲೆ ಬೇಗ ವಿನಾಯಕ ಇಡೀ ತಂಡ ನಮ್ಮ ಜೊತೆ ಒಂದು ಭಾಗವಹಿಸಿದ್ರೆ ಆ ತಂಡಕ್ಕೆ ಈಗ ಮಾತನ್ನ ಪರವಾದ ಆತ್ಮೀಯವಾದ ಈ ಗ್ರಾಮಲೋಂಜಿ ಗೌಜಿ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಲಾಸ್ಟ್ ಡ್ಯಾನ್ಸ್ ಸೌಂಡ್ ಬಿಟ್ಟೆ ನಮ್ಮ ಡ್ಯಾನ್ಸ್ ಸ್ವಲ್ಪ ಸೊ ನಮ್ಮ ಇಲ್ಲಕ್ಕಿ ದಾಟಿ ಅಂಡತೆ ಎಂಡ ನನ್ನ ಪ್ರೈಸ್ ಡಿಸ್ಟ್ರಿಬ್ಯೂಷನ್ ಉಪ್ಪು ಏನುಂಡೆ ಇದಕ್ಕೆ ಪಟಾಕಿ ಏನುಂಡೆ ಏನುಂಡೆ ಗಿಡಗೆ ಏನಂತೀಯ ನಗಲಗೆ ಇಲ್ಲ ಪಂಡೇನ್ ಡ್ರೆಸ್ ತೆಪ್ಪೋದು ಲಾಸ್ಟ್ ಡಾನ್ಸ್ ಉಪ್ಪುಣು ಮೇರು ಊರು ಡ್ರೆಸ್ ಬರೋದು ಎತ್ತದು ಒಂತೆ ಬೇಜಾರ ನಿಂಗೆ ಸ್ಕೆಚ್ ಮಲ್ಪರ ಕೊಡ್ತಿತ್ತ ಅದೇಪ ಆರು ಆಜಿಗಂಟೆ ಕೊಡ್ಪ ಬಂತಿನಾರು ಕೊಡ್ತಿದ್ದೆ ಆಯ್ತು ಎಂಕ್ಲು ಬುಚ್ಕೊಂಡ ಎಂಕ್ಲೆಲ್ಲ ಆಯ್ತು ಬುಕ್ಕದಾಗ್ಲಾರು ಮಲ್ ತಂದಿತ್ತೇರಿ ಎಂಕ್ಲಾರಿಗೆ ನೆನಪು ಆಜಿಗಂಟೆ ಕೊಡೋದು ಕೊರಿಯರ್ ಬಂದು ಬಂದಿರೋದು ಕುಡ್ಲಾಗ ಬರೋಡಿಗೆ ಸ್ಟೇಟ್ ಬ್ಯಾಂಕಿಗೆ ಸ್ಟೇಟ್ ಬ್ಯಾಂಕಿಗೆ ಬರೋಡಿಗೆ ಬಸ್ ಇಟ್ಪಾಡಿಗೆ ಯಾರು ಆಪುಜ್ ಬಂಡೆಂಗೆ ವಿಂಕ್ಲಿಡ್ ಕಡೆ ಮುಟ್ಟ ಹೋದು ಇದು ತೊಗೊಂಡ್ರೆ ಆಪುಜ್ ಬಂಡ ಸೊ ಅಂಚ ಬೊಕ್ಕ ಕೊರಿಯರ್ ಮನ್ಪೇರಿಗೆ 50 ರೂಪೀಸ್ ಎಕ್ಸ್ಟ್ರಾಗೆ ಕಾರ್ನ ಮಿಸ್ಟೇಕ್ ನಮ್ಮ 50 ರೂಪೀಸ್ ಕೊಡೋದು ಸೊ ಐ ಕ್ಯಾಮೆರಾ ಒಂಡೆ ಕೊಡ್ಸಿ ನಮ್ಮಕ್ಕೊಂಡು ಅಂಚೈತೆ ಕ್ಯಾನ್ಸಲ್ ಮಾಡ್ತಾ ಸೊ ಗೈಸ್ ಗ್ರಾಮಡೊಂಜಿ ಗೌಜಿ ಕ್ಲಿಯರತೆ ನಿಕ್ಲಿಗ್ಲಿ ಇಷ್ಟ ಆಗುದೇನು ಪಲ್ಲೆ ದಾದಾಂಡಲ್ಲ ಲೈಕ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬಲ್ಲೆ ಲೈಕ್ ಮನ್ಪ್ಲೆ ಬೊಕ ಲೈಕ್ ಮನ್ಬಿಟ್ಟು ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚೆನೆ ನಿಕ್ಲ ಫ್ರೆಂಡ್ಸ್ನಕ್ಲೊಡ್ಗೆ ಪೂರ ಶೇರ್ ಮನ್ಪ್ಲೆ ಸೊ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಅತ್ನೆಟ ಬಾಯ್ ಸಿಯಾ ಟೇಕ್ ಕೇರ್ ಗುಡ್ ನೈಟ್ ಗುಡ್ ನೈಟ್